Pucche Guvel burduna ಬಂದಿತ್ತೆ ಬೊಕ್ಕ ದಾದಾತ್ ನನ್ನ ಪಂತಜಿ ಅಂಡ್ ಬ್ಯಾಂಕ್ ಗಂಡಂತಿ ಗಂಡ ಮಾತರಿಗಳ ನಮಸ್ಕಾರ. ಯಾನ್ ಅಶ್ವಿತಾ ಶೆಟ್ಟಿ. ಸೊ ಕೊಡೆ ಒಂಚನ್ ವಿಡಿಯೋ ಅಪ್ಲೋಡ್ ಮಾಡ್ತಿದ್ದೆ ವ್ಲಾಗ್ ಅವೆಟ್ ಪುಚ್ಚೆ ಗುವೆಲ್ಗೆ ಬೂರ್ದುನ ಬಂದಿತ್ತೆ ಬೊಕ್ಕ ದಾದಾತ್ ನನ್ನ ಪಂತಜಿ. ಸೊ ಇನ್ನು ಪನ್ಕಂದು ವಿಡಿಯೋ ಮಂತೊಂದು ಅವೇನು ಬೊಲ್ಪು ಗೆದಿರು ಮಾಮು ಜತ್ತು ಅವು ಅದು ಬತ್ತನ ಬೊಲ್ಪುಗು ಮಾಮ ದಾದನ ಮಂದಿರ ಏನು ಬೊಕ್ಕ ಅವು ಮಿತ್ತು ಬೈದುಂಡು ಜನ ಏರ್ಲ ಕುಕ್ಕಿಸೇರು ಜನ ಮಾಡ ಬೇಲೆ ಪುಡ್ತಿರು. ಸೊ ಒಂದು ಎಪ್ಪರಾತು ಗಂಟೆ ಬೊಲ್ಪುಗ ಏನು ತೆತ್ತದು ಆ್ಯಂಡ್ ಸೇಫ್ ಮಂದ ಕಮೆಂಟ್ ಬೈದಿನ ಐತೆ ವಿಡಿಯೋ ಮಂತೊಂದುಲ್ಲ. ಸೊ అయితే ಬ್ಯಾಂಕ್ಗೆ ಪಿದಾಡ್ನಿ ಒಂಚು ಮಲ್ಲ ಬೇಲೆ ಉಂಡು ಕೇನ್ಗ ಒಂದು ಓಕೆ ದ್ರಾಕ್ಷಿಗೆ ಒಂದಿತ್ತೆ ದ್ರಾಕ್ಷಿಡು ಒಂಚು ಪುರಿ ಇತ್ತಿನ ಅಯ್ಯೋ ದೇವರೇ ದ್ರಾಕ್ಷಿಗೆ ₹100 ಇಟ್ಟು ಪುರಿ ಇಲ್ಲ ಫ್ರೀ ಪಕ್ಕದ ಬತ್ತೆ. ಬ್ಯಾಂಕ್ ಪಪ್ಪ ಬ್ಯಾಂಕ್ ಅಲ್ಪ ತೋಚಾವೆ ಬ್ಯಾಂಕ್ ಹೆಂಚುಂಡು ತೋಚಾವೆ ಯೂನಿಯನ್ ಬ್ಯಾಂಕ್. ಸೊ ನೋಡಿ ಪೂಜೆ ನೀಡ ಮಂತು എന്നിട്ട് ಬ್ಯಾಂಕ್ ಇಡಲ್ಲೇ ಮಾತನಾಡ್ತಾ ಬ್ಯಾಂಕ್ಗೆ ಹೋದು ಬತ್ತಿನಿತ್ತೆ ಗಡಿಗೆ ಹೋದು ಮ್ಯಾಗಿ ಬೊಕ್ಕ ತಿನ್ನಾರೈಗೊಂದು ಕಂತೆ ಕ್ಯಾಂಡಿ ಕಂದೆ ಕ್ಯಾಂಡಿ ತೆತ್ತನಂಗ ನೀರಾದಿತ್ತು ನಾನು ಬೇಗ ಬೇಗ ಪೋಯಿ ನಮ್ಮ ಮಕ್ಕಳೇನ ಪ್ಲೇಸ್ ಶಿಫ್ಟ್ ಆಗ್ತಾನೆ ನೋಡಿ ಎರಡು ದೊಂಬ ಹಾಕೊಂಡೊಂದು ಎಡೆ ಪಾತ ಕಾಯ್ಸ್ ಪ್ರಾಣಿ ಸಂಗ್ರಹಾಲಯ 11:45 ಬ್ಯಾಂಕ್ ಪೋತೆ ಬ್ಯಾಂಕ್ ಚೆನ್ನಾಗಿತ್ತೀರು ಅಂಚ 2 ಗಂಟೆ ಮನಸ್ಸು ಮನ್ಪಡು ಬೈಯಾಗ ಕ್ಯಾರೆಟ್ ಹಲ್ವಾ ಮನ್ಪಡು ಕೊಡೆ ಮಾಮಿ ನೆಯ್ ತೆತ್ತಿತ್ತೇರು ಇಂಚಟು ಒರಿದುಂಡು ಕ್ಯಾರೆಟ್ ಉಂಡು ಸಕ್ಕರೆ ಉಂಡು ಕ್ಯಾರೆಟ್ ಹಲ್ವಾ ಮನ್ಪುಗ ಅಂದು ಪ್ಲ್ಯಾನ್ ಪಾಡು ಗುವೆಲ್ಲಂತೂ ನಾಗ ಪುಚ್ಚಿದಾನೆ ನೋಡು ಮನಸ ಜಿಪ್ಪುಗಾನೆ ನಿಜ ನಿದ್ರೆ ಬತ್ತಜಿ. ಸೊ ಅಂಚ ಮಾಮಿ ಕಣಕ್ ಹೋಯ್ತು ಪಾಡ್ತಿದ್ವಿ ಕಣಕ್ ಕಣೇರೆ ಪೋಯಿ ಕಣ ತೋರ್ಚಿರುವಲ್ಲ ಇನ್ನು ಇಡೀ ದಿನ ಕರೆಂಟ್ ಇದ್ದು ಚಾರ್ಜ್ ಇಚ್ಚು ಮೊಬೈಲ್ದು ಅಯ್ಯೋ ರಾಮ ಓಡಿಪೋಯಾರು. ಹಾಕೋಣೆಯಿಂದ ಮುಗಿಚ ಕಣಕ್ಕೆ ಕಂದದ ಬೊಕ್ಕ ಕ್ಯಾರೆಟ್ ಹಲ್ವಾಗ ಕ್ಯಾರೆಟ್ ಕಟ್ ಮನ್ಪಗಂದು. ಸೊ ಹೆಂಗೆ ಕಣಕ್ಕೆ ಹೋಗ್ಬೋದು ಬಪ್ಪೆ ಮೊಬೈಲ್ ಪತ್ತೊಂದು ಪೋಪೆ ರವಿಸಿ ಚಾರ್ಜ್ ಲೇಚ್ ನಾಲ್ಕು ಗಂಟೆ ಅನ್ಸ್ಕೊಂಡೈತೆ ಚಾದಿ ಒಂದಿಲ್ಲೇ ಎಂಚ ದಿನ ಪೋಪನೊಂದು ಹೆಚ್ಚಿ ಒಂದು ಕೋಡೆ ನೆಯ್ದು ಇದನ್ನ ನಾನು
चहा पार्द आहे बघा कॅरेट हलवा रेडी म्हणतो ಮತ್ಸಲ ಇನ್ನೇ ಕ್ಯಾರೆಟ್ ಹಲ್ವಾ ಮಾಡ್ತೀನಿ ಕೋಡೆ ಕ್ಯಾರೆಟು కొంచెం ఉండే క్యారెట్ హల్వా ఇంకా ಸೊ ಏನು ಕ್ಯಾರೆಟ್ ಚೋಲ್ ದಿತ್ತಿದ್ದೆ 10 ಕ್ಯಾರೆಟ್ ದಿತ್ತಿದ್ದೆ पुराने टेंशन में చెబుతుందా క్యారెట్లో షోకప్ बनाला तुझी दाई बొక్క तरकारी मुर्रेंडू మళ్ళీ బనాలి అప్పుడు అలా ఉండే పేరు ఏలకి పోయిరా ఉండు ఎలా భూగంధరి తాగు ಇತ್ತಾಯನಿ ತರಕಾರಿ ಮುರಿದು പമ്മള പറമ്പള ಗಂಡ ಅಂತೆ ಗಂಡ